ఇన్ని బన్నాలు అంత లేటే ರಾವ್ ಸರ್ ಹೋಗ್ತಾ ಇದ್ದೇವೆ ಮಲೆ ಕಮೆಂಟ್ ಬಲ್ಪಲೆ ಮಸ್ತ್ ಬರ್ಲಿಲ್ಲ ಬಲ್ದು ಬಲ್ದ ನುಮ್ಮೆ ಆನ್ ಒಂಚೂರು ಪಾಂಡ ಸ್ಟೇಟಸ್ ಏತಲ ಬರ್ಪುನ್ ಪೊರ್ಲುಲ್ಲೇರು ಎನ್ನ ಸಬ್ಸ್ಕ್ರೈಬರ್ ನಾಲ್ಕು ಕಮೆಂಟ್ ಮಲ್ಪಲೆ ಮೆಗ್ದಿ ಅಂಕಲ ಲಾಸ್ಟ್ದ ಸಪೋರ್ಟ್ ಮನ್ಪು ಲೆಕ್ಕಾಗಿ ಮಾತೆಲ್ಲ ಅಂದು ನಿಂಚ ಫ್ರೆಂಡ್ಸ್ 5 ಗಂಟೆ ಲಕ್ಕದ ಮಸ್ತ್ ಬೇಗ ಲಕ್ಕದ ಎಣ್ಣೆ ಆಟದ ಮಸದ ಮರ್ದ ಓಡು ಬುಕ್ಕ ಮೆತ್ತದ ಗಂಜಿ ಪುರ ಓಡು ಅದಕ್ಕೆ ಬೇಗ ಲಕ್ಕದ ಕೂಡ ಅಜ್ಜಿಲ್ಲಡಿಗೆ ಪಾರುಂಡು ನಿಕ್ಲೆಗೆ ಅಜ್ಜಿಲ್ಲ ಅಲ್ದ ನಿಕ್ಲನ ರಾವುಗುಲ್ ಜನಲ್ಪದ ಪುರ ಪೋಪುನ ಅವ್ರು ಪುರ ಬಲಸುನ ಪುರ ತೊಚ್ಪವೇನ ಬೊಕ ಪಿದಾಡೊಂದು ಪೋಪುನ ಪುರ ವೀಡಿಯೋ ಮಲ್ಪೆ ನನ್ನ ಮಕ್ಕಳು ಯಾನ್ ಒಟ್ಟಿಗೆ ಪೋಪುನು ಅಂಚ ತುಲೆಯನ್ನು ಮುಲ್ಪ ನನ್ನ ಅಮ್ಮಗೂ ಬೊಕ್ಕ ಮಾಮಗೂ ಮಾಮಿಗೂ ಪುರ ಎನ್ನದು ಒಂದು ಪಿಲ್ಲ ದುಂಬೆನ್ನ ಮಾಮಿ ಲಂಚೇನೆ ಮುಲ್ಪ ದಿವು ಅಂತೇರಿ ತಟ್ಟಿಡು ಮೊಕನ್ನ ಕೊಯ್ಲಾಡು ಅಮ್ಮಲ ಪೂರ ದಿವು ಒಂದಿತ್ತೇರು ಅಕ್ಲೆಗೆ ಲಂಚೇನಿ ಹಿರಿ ಅಕ್ಲೆಗೆ ಎನ್ನು ದೀಪ ತೂಲೆ ತೋಜ್ಪವೆ ಮೆತ್ತದ ಗಂಜಿಲ್ಲ ಮೊಕ್ಕ ಮರ್ದು ಬೆಲ್ಲ ಮನೆ ದೀತೆ ತೂಲೆ ತೂಲೆ ಅಜ್ಜಿಲ್ಲಡೆ ಮಾಮನಡೆ ಪಿದಾರ್ ದಾಂಡು ತೂಲೆ ಒಂಚೂರು ಪೂ ಇತ್ತುಂಡು ದೀಯ ಪಿದಾಡಿಯ ನಮ್ಮ ಇನ್ನೊಂದು ಸೀರೆ ತುತ್ತು ಗಂದು ಸೀರೆ ತುತ್ತಿಯ ಎಪ್ಪಲ ಪೋನಾಗ ಚೂರ್ದಾರೆ ಪಾಡ್ರೆ ಇನ್ನೇನು ತುತ್ತುಗ ಅಂದು ಅಂಚ ಬರ್ಸ ಬರೋದುಂಡು ಅಂಚ ತೂಲೆ ಪಿದಾಡಿಯ ಯಾನ್ಲೆನ್ನ ಮಗ ಅಲ್ಲ ಅಲ್ಪದ ಪೂರ ವೀಡಿಯೋ ಮಲ್ಪೆ ನಿಕ್ಲೆ ಮಿತ್ತು ಮಸ್ತ್ ಮಿತ್ತು ಪೋಡು ಎಂಕ್ಲನ ರಾವುಗುಲ್ ಕನ್ನಡ ಬಲಸಾರೆ ಮಸ್ತ್ ಮಿತ್ತು ಅಂಡ ಒಂಜಿ ಕೊಡ್ಡೆ ಮಾಲ ತಲಕೊಂಡು ಗುಡ್ಡೆಡೆ ಮಿತ್ತು ಬಡತೊಂದು ಬಾರೆ ಶೋಕಾಪುನ್ ಬಾರೆ ಪೂರ ಬಲ್ಲೆ ವಿಡಿಯೋ ಅದು ಮಾಡ್ದ ನಮ್ಮ ಎಂಕಲ್ ಅನ್ನೆ ಮಡಲ್ ಮೊಡೆ ಒಂದುಲ್ಲೆ ರಾಗುಲಿಗ ಬಲಸಾರ ಅಡಿಗೆ ಮಾಡ್ರೆವು ಇಜ್ಜವು ಕೈತ ಮಾತ್ರೆ ಅವು ಮೊಡೆಪ್ಪುನ ಮಾತ್ರೆ ಅನ್ನ ಗಿಂಚ ಗೊತ್ತು ಮಾಡಲ್ ಮೊಡ್ಯಾರೆ ಇಲ್ಲೇ ಮಣ್ಣ ಮೊಡೆಪ್ಪಿದ್ದೀರು ಅಮ್ಮಲ್ಲ ಮೊಡೆಪ್ಪೇರು ಹತ್ತತ್ತು ಐತ ಮಾತ್ರೆ ಮೊಡೆಪ್ಪಾತ ಕೈತಾ ಐತ ಮಾತ್ರೆ ತತ್ತಲ್ಲ ಅಪ್ಪೆಗಳ ಬಲಸರ ಉಂಡು ಇನ್ನೊಂದು ಅಪ್ಪೆಗಳ ಅಗೇರು ಬರ್ರೆ ಉಂಡು ನಮ್ಮ ಅವ್ರ ಮೂಲು ನಮ್ಮ ಮಾಮನೆಲ್ಲಾಡು ಕುಟುಂಬದೆಲ್ಲಾಡು ಕೋರಿದಾಗ ಹಚ್ಚು ರೆಡಿ ಆತಂಡು ರೊಟ್ಟಿ ಒಂದು ಅಪ್ಪೆಗೆ ಬರೊಂದಿಜ್ಜು ಮೋಡಾಯ್ತದ ಒಂಚೂರು ಆಯ್ತ ಮಲಸಾರೆ ಒಂದಿಲ್ಲ ಅಲ್ಪ ತೋಚ್ಪ ವೀಡಿಯೋ ನಿಕ್ಲಿ
నిఖిలేగల ఎన్న సబ్స్క్రైబర్ నాకులే మాతెరగల కై ముగ్గు మాతెరలడ్డావాడు మళ్ళా జన్నవాడు నికుల్ల ಕಾಸವಾಡು ನಿಖಿಲ್ದಲ್ಲ ಅಂಚ ಮೊಕ್ಕನ್ನೊಂಜಿ ವೀಡಿಯೋಡು ಮಸ್ತ್ ಕ್ಯೂಟ್ ಉಳ್ಳಾರಿಂದು ಒಂಜಿ ಸಬ್ಸ್ಕ್ರೈಬ್ ಒಂದು ಕಮೆಂಟ್ ಮಾಡ್ದಾರ ಮಸ್ತ್ ಥ್ಯಾಂಕ್ಸ್ ಒಂಚೂರು ಕೊಂಬತ್ತು ನಾನು ಶೋಕಿಜ್ಜಿ ಆನಲ್ಲ ಪುಗಾರ್ದಾರ ತೈಕ್ ಅಂಚ ಓಕೆ ಫ್ರೆಂಡ್ಸ್ ನಾವು ಮಿತ್ತು ಪೋದು ಬೊಕ್ಕ ಅಲ್ಪ ಬಲಸುನ ಪೂರ ವೀಡಿಯೋ ನಿಕ್ಲೆ ತಚ್ಚ ಮಸ್ತ್ ಜನ ಅಲ್ಲ ಕುಟುಂಬದಾಕಲು ಪೂರ ವೈದ್ಯರು ಹೆಂಗ್ರು ಒಂತೆ ಜನ ಬತ್ತ ಒಂತೆ ಜನ ಇಲ್ಲ ಅಲ್ಲುಲ್ಲೇರು ಅಂಚ ಒಂಚೂರು ಮೂಡ ಅದು ಕತ್ತಲೆ ಉಂಡು ಒಂಚೂರು ವೀಡಿಯೋ ಕ್ಲೀನ್ ಬರೋಂದಿಜ್ಜು ಕತ್ತಲೆ ಆಯ್ತದ ಅಲ್ಲಿ ನೆಟ ಕ್ಲೀನ್ ಬರ್ಪುಂಡು ಅಲ್ಲೇ ಪೋಂದುಲ್ಲೇರು ಕಾಡುಡಿ ಮಿತ್ತು ಬಡತ್ತು ಅಲ್ಲ ಮಿತ್ತು ಬರೋಡು ಎಂಕಲ್ನ ರಾಗುಲಿಗನ್ನ ಬಲಸಾರೆ ಅದೇ ತಿರ್ತದ ಮಿತ್ತು ಬಡತೊಂದು ಬರೋಡು ಮತ್ತೇರ್ಗೆನಾ ಪಾಪಯ್ಯ ಹೊರ 2-3 ಸರ್ತಿ ಪೋಪ ನಮ್ಮ ಮುಂಗೂರ ಬಲ್ತೊಂದು ಒಂದು ಬರೋಂತ ನೀರು ಬೋಡ ಆಕಲೈನ್ ಬೇರೆ ಹೇಳಿದ್ದೀರ ಮುಜೆ ಬಿರಳು ಅವರಿದ್ನು ಲಿಪ್ಸ್ಟಿಕ್ ತೋಡು ಡಾರ್ಕ್ ರೆಡ್ ಕಲರ್ ಒಂತೆ ಅಣ್ಣ ಗೊತ್ತಾ ಪುಡಾದು ಪುಡಾದಿನ ಹತ್ತು ಮೇಲೆ ಲಿಪ್ಸ್ಟಿಕ್ ಕಡೆ ಬಸದ್ ಬನ್ನ ಸಾ ಬೂರ್ದು ಈ ಕೆಲೆ ಲಿಪ್ಸ್ಟಿಕ್ 300 ರೂಪಾಯಿ ಯಾನ್ ಲಿಂಕ್ ಇಟ್ಟಿರ್ದು ಫ್ಲಿಪ್ಕಾರ್ಟ್ ಸಕ್ಕದಾರ್ ಲಿಂಕ್ ಇಟ್ಟಿದ ಎಂಜ ಅಂತ ಒಂದು ಕಿಬಿ ತರೋ ಹೋಗು ಹಾ ರೈಟ್ ಸೈಡ್ ದಿಯರ್ ಮಿತ್ ತಲ್ಲ ಇಂಚೆ ಪೋಪ್ ಸಿ ಹೌ ಇದೆ ತಿನ್ಪುನ ಹತ್ತು ಬಂದರೆ ಅಂಡ್ ಜಾಸ್ತಿ ದಿಂದ ಸ್ವೀಟ್ ಉಂಟು ಟೇಸ್ಟ್ ಇಂದ ಇದು ಕೋರಿಕೊಂಡ್ರೆ ನೀವು ಯಾಕೆ ಹಾ ಬಾಯ್ಡ ವೇಟ್ ಇದೆ ಹಾ ಅವನು ಉಪ್ಪು ಬೇಯ್ಪಾನ ಬಂದು ಟೇಸ್ಟ್ ಪೂರ ಮಲ್ತು ದಾಯ್ಬ ಕಾಡು ವಾತಿಂಗ ಆಯ್ತು ಫೋಟೋ ತೆಪ್ಪೇನು ಫೋಟೋ ಅದು ಹೋಗ್ತದೆ ತೆಪ್ಪದೆ ಇವತ್ತಿ ಭಾಳ ಇಷ್ಟ ಇದು ಆಸೆ ಭಾರಿ ಆಸೆ ಇದು ತುಮಕೂರು ಫಸ್ಟ್ ಆಸೆ ಇತ್ತು ఏ పద్ధతిలో వెళ్ళడం వస్తున్నామో ఐదు కుల్లదే అది వాళ్ళ మంచి జీవనం 5 కుళ్ళు ಮುಂತಿಕೊಂಡ ಚಿಕ್ಕ ಅಂತಿಕ್ಕೆ ಇರೋದು ಯಾವ ತಪ್ಪುದಿಲ್ಲ ದಾದಿ ಅವು ಕಟ್ ಮಾಡಿ ಬರಬಲ್ಲ ಹೊಟ್ಟೆ ಇಲ್ಲ ಬಲಸದು ಬರ ಬತ್ತ ಹುಲ್ಗನಲ್ಪ ಸಾಕಂದು ದೊಂಬು ಮಾರಿ ಶೋಕದ ದೊಂಬು ಉಂಡು ಬರ್ಸಜ್ಜಿನ ಅಲ್ಲ ಬನ್ನ ಕ್ಲೀನ್ ಬರೋದು ವೀಡಿಯೋ ಒಣಗ ಮುಗಾಲು ಇತ್ತು ನಂತರ ಒನಸಾದ ಅಂದೆ ಅಂಕಲ್ನ ನಮ್ಮ ಪೋಪುನು ಒಂದು ಅಪ್ಪೆ ಗಂಜಿ ಗೊತ್ತಿಜ್ಜಿ ನಾನೇ ಖಂಡಿತ ಫೋಕಸ್ ಪೂರ ಸಾಧಾರಣ ಪೋಯಿರು ಜನಕ್ಕುಲು ಪೂರ ಅದು ಒನಸಾದ ಎಂಕುಲ್ಲ ಪಿದಾಡಿನಿ ಓಡು ಒಂದುಲ್ಲ ಒಂಜಪ್ಪೆ ಗೊಂಜಾಗೆಲ್ಲುಂಡು ಅವು ಮಲ್ತದ್ದು ಮುಕ್ಕ ಪೋಪುನು ಒಂಜಾಗೆಲ್ಲ ಆವಾಡು
ಬತ್ತು ಗೋಲಿ ಸೋಡ ಬರಿಯ ತೋಜ್ಪವನ್ನ ಸೋಡದ ಬಾರಿ ತುಂಬುದ ಗೋಲಿ ಸೋಡ ಎಂಕಲು ಮಾಮನ ಅಲ್ತು ಪಿದಾರ್ದು ಪೋಂದುಲ್ಲ ಮುಲ ಅನ್ನೆ ಗೋಲಿ ಸೋಡದ ಎತ್ತು ಬರಿಯೇ ಕಾಸು ಬೊರ್ಚಿಗೆ ಕಾಸು ನಟ್ಟನಲ್ಲ ದೆತ್ತೊಂದಿಜ್ಜೆ ಶುಂಠಿ ವಾರದುಂಡ ಈಗ ಖಾರ ಉಂಡು ತಿರ್ಗದು ಬತ್ತು ಅಂಚತ್ತದೆ ಅಂಚ ತಿರ್ಗದು ಬರ್ತದೆ ಅಂಚ ಬತ್ತು ಆಯ್ತು ಕನ್ನಡ ಕುಳ್ಳೋಡು ನಂಚ ಹಿಂಗೆ ಪರ್ರೆಲ್ಲ ಗೊತ್ತುಜ್ಜಿ ಕೆಲವು ಬಾ ಜೋಕಲೆ ಎಲ್ಲ ಬಾಲ ಅದ್ದ ಕಾಸೆ ತೊಂಜಿ ಅನ್ನೆನೆ ಕೊರಿಯೆ ಕಾಸು 4 ಸೋಡ ಬರಿಯ 4 ಜನ ಒಂದು ಸೋಡಗೆ ಇರುವಾಗೆ 20 ರೂಪಾಯಿಗೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಮಾತಾಡ್ಲ ಮಸ್ತ್ ಶೇರ್ ಮಲ್ಪಲೆ ವಿಡಿಯೋನು ಮಸ್ತ್ ಜನ ಕಡಪುರ್ಲೆ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ವಿಡಿಯೋನು ಎಂಡ್ ಮಲ್ತೊಂದುಲ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪಲೆ. ಬಾಯ್ ಫ್ರೆಂಡ್ಸ್, ಸೂಪರ್ ಆತೆ ಬಾಯ್.